ಓಂಕಾರ ಸ್ವರೂಪರಾಯಿನ ಅರಹಂತರು ಸಿದ್ಧರು ಆಚಾರ್ಯರು ಉಪಾಧ್ಯಾಯರು ಸರ್ವ ಸಾಧುಲೇನು ಅತ್ಯಂತ ಶ್ರದ್ಧಾಭಕ್ತಿಡು ನಮಸ್ತು ಮನ್ನು ಮಲ್ತೊಂದು ಸುಗಿತೊಂದು ಅಂಚನೆ ಕ್ಷೇತ್ರದ ಪಾರ್ಶ್ವನಾಥ ಸ್ವಾಮಿಲ ಅಭೀಷ್ಟವರ ಪ್ರದಾಯಿನಿ ಕುಷ್ಮಾಣ್ಯಮ್ಮನ್ಲ ನೆನತೊಂದು ವಿಶೇಷವಾದ ಇನಿ ತುಳು ರಾಮಾಯಣ ತುಳು ವಾಲ್ಮೀಕಿ ಐನ್ಯ ಮಂದಾರ ಕೇಶವ ಭಟ್ರು 1980 ಇಸ್ವಿ ಹಿಡಿದು ದುಂಬು ಬರೆತಿನಂಚಿನ ಒಂಜಿ ಮಹಾಕಾವ್ಯ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆನೇ ಅಯೋಧ್ಯೆ ಆದ ಮಲ್ತದು. ಮುಲ್ಪದ ರಾಮೆ ಮುಲ್ಪದ ಲಕ್ಷ್ಮಣೆ ವಾಲಿ ಸುಗ್ರೀವೇರು ಅಂಚನೆ ಹನುಮಂತೆ ಅಂಚನೆ ಈ ವಸಿಷ್ಠ ವಿಶ್ವಾಮಿತ್ರೇರ ನಕಲ್ನ ಊರ ಪಾತ್ರೋಲಿನ್ಲ ವಿಶೇಷವಾದ ಮೂಲು ಹೋಜದು ಮುಲ್ತ ಗುಡ್ಡೆ ಮುಲ್ತ ಪರಿಸರ ಮುಲ್ತ ಮಾಂತ ರೀತಿದ ಮರಕುಲು ನೆನ್ನು ಪೂರ ಪರಿಚಯ ಕುಂಟಲ್ದ ಬೊಕ್ಕ ಹಾರೋಲ್ದ ಹಿಡ್ದು ಬೊಕ್ಕ ಬೆತೆ ಬೆತೆ ರೀತಿದ ಕರ್ಮಾರ್ದ ಮರ ನೇನು ಮಾಂತ ಇರಲ್ಲ ವಾ ಮರತ್ತಲ ಪುದರ್ ಪುಟ್ಟು ಜೇರಾರು ತುಳುನಾಡು ಪುಟ್ಟು ನಂಚಿನ ಮಾಂತ ಮರತ್ತ ಇನ್ನು ಸೀತೆಗೆ ಹೆರ್ಪನಗ ವಿಶೇಷವಾದ ಬಾಲಕಾಂಡ ಅಯೋಧ್ಯಕಾಂಡ ಅರಣ್ಯಕಾಂಡೋಡು ನಮ್ಮನ ಗಿಡಮೂಲಿಕೆದ ಏತು ಮಾಂತ ಮರ್ದುಲುಲ್ಲನ ಔಷಧಲುಲ್ಲನ ವಾವ ಕಾಲೋಡು ವಾವ ರೀತಿದ ರೋಗೋಲು ಜನಕುಲೆ ಬನ್ನ ವಾವ ರೀತಿದ ಮಂತ್ರೋಡು ಮಂತ್ರ ಮಂತ್ರ ಒಂದು ಮಾಟದ ಲೆಕ್ಕತ್ತು ಎಡ್ಡೆ ಪಾತೆರನೇ ಮಂತ್ರ ಇತ್ತೆ ಮೊಗಸಾಲೇರು ಎಂಕಲ್ನ ಕೋಟ್ಯಾನ್ ರೂಪರ ಪಾತೆರನಾಗ ನಿಗುಲು ಎಂಚ ಏಕಾಗ್ರತೆ ಕೆಂಡರ ಅವೇ ರೀತಿ ಅವೇನೇ ಮುಗ್ಧತೆಗೆ ಕಾರಣ ಆಗ್ಬಿಡು ಎಡ್ಡೆ ಪಾತೆರ ಪಂಡ ಮಂತ್ರ ಆರು ಭಟ್ರ ಅಂಡಲ ಮಂತ್ರ ಬೊಕ ಮನನಾತ್ರಯತೆ ಇತಿ ಮಂತ್ರ ಅಂದು ನಮ್ಮನ ಮಾಂತ ರೀತಿದ ಉಪಸರ್ಗುಲೇನು ಪಾರ ಮಲ್ಪನಂಚಿನ ಕೆಲಸ ಮಲ್ಪನಂಚಿನ ರಾಮಾಯಣ ಅಂಚ ಅದು ಒರಿ ವ್ಯಕ್ತಿನ ವ್ಯಕ್ತಿತ್ವನು ಎಡ್ಡೆ ಮಲ್ಪನಂಚಿನ ಪುರುಷಾರ್ಥ ಚತುಷ್ಟಯನ್ನು ಸಾಧಿಸವರ ಕಾರಣ ಆಪುನ ಈ ಕತೆ ನಮ್ಮನ ಮನಸ್ಸಿನ ವಿಕಾರೋಲಿನ ಮಾತ ದೂರ ಮಲ್ಪರ ಈ ಆಟಿ ತಿಂಗುಳ್ದು ಬೆತೆ ಬೇತೆ ರೀತಿದ ಬರ್ಸೋಡ್ದವರ ರೋಗಲು ಜಾಸ್ತಿ ಬರ್ಪ ಅಂಚಾದ ಐಕೊಂಜಿ ಔಷಧ ಬೋಡು ಅಂಚಾದ ಪಾಲೆದ ಮರತ ಔಷಧ ತೊಂಡೆ ಎಂಚಾಯನ ಮನಸ್ಸು ಸರಿಯಾಪುಣ ಪನ್ಪುನೊಂಜಿ ಕಲ್ಪನೆ ನಮ್ಮನ ಈ ತುಳುನಾಡು ಜನಪದ ಪರಿಸರೋಡಿತ್ತಿಂದ ಅವೇನು ಮಾಂತ ಇಲ್ಲ ಈ ರಾಮಾಯಣ ತುಳು ರಾಮಾಯಣೋಡು ಮಂದಾರ ರಾಮಾಯಣೋಡು ಮಂದಾರ ಕೇಶವ ಭಟ್ರು ಹೆಸರಿಸದು ನಮ್ಮನ ತುಳುನಾಡದ ಜೀವನ ಕಲೆಕಲೇನು ಪರಿಚಯ ಮಲ್ಪನಂಚಿನ ಮಲ್ಲ ಕೆಲಸ ಮಲ್ದನಾರು ಆರನ ಬಗ್ಗೆ ಒಂಜಿ ಪೀಠ ಓಡೊಂದು ಪನ್ಪನ ಒಂಜಿ ಪ್ರಥಮ ಒಂಜಿ ಭಾವನೆನು ನಮ್ಮ ಜೈನ ಮಠ ಪರಿಸರೋಡೆ ಮೊಗಸಾಲೇರು ಮಲ್ತನ ಇಂಗ್ಲೆಗ್ಲ ಸಂತೋಷ ಎಲ್ಲ ಒಂಜಿ ಪೀಠ ಆಣಂದಾಂಡ ಅವು ಪ್ರಾಯಶಃ ಮೂಲು ಮಠಟ್ಟು ಶುರುವ ಪನ್ಪನ ಒಂಜಿ ಪಾತೆರ ಇತಿಹಾಸ ಆಗುಂಡು ಅಂಚ ಅದು ಎಂಕ್ಲೆಗ್ ನಿಜವಾದ ಅವು ಬೋರ್ಡಾವು ಈ ಮುಗುಲಿನ ಮತ್ತು ದಯಲೆಪ್ಪುನ ಬಂಡ ಸಾಹಿತಿಲೇನು ಆಗಲಿ ರವಿ ಕಾಣದ್ದನ್ನು ಕವಿ ಕಾಣ್ತಾನೆ ಅಂದು ಎಂಕ್ಲೆಡ ಓಲ ಹೋಜಂದು ಸರಕಾರೋಡು ಬೊಕ್ಕ ಶಾಸಕರಿಡ ಮಂತ್ರಿಲೇಡ ಪೂರಕ್ಕೆ ಎನ್ನ ಶಕ್ತಿ ಪುನಿತ್ಯ ಮುಗುಲೆಡ ಮಾತ್ರ ಅಂಚ ಅದು ಅಕ್ಲೇನು ಲೆತ್ತದು ಇನ್ನು ಎಡ್ಡೆ ಕೆಲಸ ಮಲ್ತದೇರಿ ಮೊಗಸಾಲ ಏಪಲ ಕೋಪ ಮಲ್ಪುಜೇರು ಬರೀ ಪ್ರೀತಿಡೆ ಕೊರ್ಬು ದಯಮಾಡಿ ಡಾಕ್ಟ್ರಿನಾಗ್ಲಿ ಏರಿಲ್ನ ಕೆರ್ಪುಜೇರು ಅಕ್ಲೆಡ ಇಪ್ಪುನ ಇಂಜೆಕ್ಷನ್ ರಡ್ಡೆ ಒಂಜಿ ಆಕಲ್ನ ರೋಗನ ದೂರ ಮಲ್ಪುನ ಅಂಚಾದಾರೆ ಬಾರಿ ಪ್ರೀತಿಡು ಆರ್ನ ಒಂಜಿ ಉತ್ಕಟವಾಯಿನ ಭಾವನೆಯನ್ನು ವ್ಯಕ್ತಪಡಿಸೈರಿ ನಮ್ಮನ ರಾಮಾಯಣ ಒರಿಯೋಡು ನಾಂಡ ಆ ರಾಮನ ಕಥೆನ ಪಂತನಂಚಿನ ಆ ಕಥೆತ ಹಂದರೊಲೇನು ನಮ್ಮನ ಭಾಷೆದ ಸೌಂದರ್ಯಲೇನು ಹೆಚ್ಚಿಸನ್ನಂಚಿನ ವ್ಯಕ್ತಿನ ವ್ಯಕ್ತಿತ್ವನು ನಮ್ಮ ಶಾಶ್ವತವಾದವು ಒರ್ಪವನ ಕೆಲಸ ಮಲ್ಪೊಡೊಂದು ಪಂತ ನಾವು ನಿಜವಾದ ಒಂಜಿ ಅರ್ಥಪೂರ್ಣ ಅಂತ ಪನ್ನೊಂದು ಭಾಸ್ಕರ್ ರಾಯ್ ಕುಕ್ಕುವಳ್ಳಿ ಮಸ್ತ್ ವರ್ಷೋಡು ದಿಂಚೆಂಗುಲು ಮಠಕ್ಕೂ ಲೆಪ್ಪೋಡು ಭಾವನೆ ಮಲ್ದನಾಗಲಿ ಎಂಕಲ್ನ ತಾಳ ಮದ್ಲಿಗೆ ಅನುಕೂಲನೇ ಕುಡ್ದು ಬತ್ತಿ ಜಾಂಡ ಈ ಸಾರಿ ಎಂಕ್ಲಿಗೆ ಭಾರಿ ಸಂತೋಷ 7 ದಿನ ರಾಮಾಯಣದ ಮೂಲಕ ಭಾಸ್ಕರ್ ಯಾರನ್ನ ಪುತಾರಿಡ್ಲ ಒಂಜಿ ಪೊರ್ಲುಂಡು ಕುಕ್ಕುವಳ್ಳಿಯಿಂದ ಅಂಚಾದು ಎಂಕ್ಲಿಗೆ ಭಾರಿ ಸಂತೋಷ ಆತಂಡು ಅವೇ ರೀತಿ ಎಂಕಲ್ನ ಶಾಸಕರು ಇನಿ ಭಾರಿ ಪೊರ್ಲುದ ನಿಜವಾದಲ ಸಂತೋಷದಾನಂದ ಪಂಡ ಆರು ಅಕಾಡೆಮಿದ ಅಧ್ಯಕ್ಷರಾದ ಅಕಾಡೆಮಿದ ಸುಖ ಕಷ್ಟಲೇನು ಕಣ್ಣಾರೆ ಹೂತುನಾರು ಅಂಚಾದು ಆರೆಗೆ ಏನು ತೂತುನಾರನ್ನು ಬಂದ್ಬಿಜಿ ದಯವಂಡ ಎಂಗಿನ ಜೈನರನ್ನ ತುಳುಟ್ಟು ಹೂತುನಾರಂದೆ ಬಂದು ಅಂಚಾದು ವಿಶೇಷವಾದ ಆರೆಗೆ ಆ ಒಂಜಿ ಉತ್ಕಟ ಅಭಿಮಾನ ಎತ್ನ ಹಿಡ್ದವರ ಆರನ ಕಾಲೋಡು ಮಂತ್ರಿ ಸ್ಥಾನಲ ಆರೆಗೆ ಹಿಕ್ಕದು ಕಡೆಗೆ ಇತ್ಯದ ಮಂತ್ರಿನಗಲು ಮಲ್ತಿಜೇರ್ನಲ್ಲ ಆರೇ ಮಂತ್ರಿ ಆದ ಮಲ್ಪುನಂಚಿನ ಕೆಲಸ ಆವಡಂದು ಎಂಕಲು ಪಣೊಂದು ತುಳುತ ಅಭಿಮಾನಿಲೆಗೆ ಒಂಜಿ ಎಡ್ಡೆ ಶಾಸಕರೇನು ಈ ತುಳುನಾಡು ಕೊರ್ತುಣೊಂದು ಪಣೊಂದು ಆರ್ಲ ಎಂಕಲ್ನ ಈ ಸಂದರ್ಭದಲ್ಲಿ ನಮ್ಮನ ನಾಡಿಗೆ ಬತ್ತನಂಚಿನ ಮಾಂತ ಸಂಕಟಲು ದೂರಪಾಡು ದೇಶಕ್ಕೂ ಬತ್ತನಂಚಿನ ಮಾತ ವೈಮನಸ್ಸುಲು ದೂರಪಾಡು ಸಾಮರಸ್ಯ ಮೆರವಡಂದು ಈ ಪೊರ್ಲುದ ಪಾತ್ರೆಡು ಪಣೊಂದು ಎಂಕಲ್ನ ಅಳ್ವಾಸ್ ಕಾಲೇಜಿದ ಕಾರ್ಯಕ್ರಮ ನಿರ್ವಾಹಕರು ವೇಣುಗೋಪಾಲ್ರು ಆರು ಏಪಲ ಎಂಗಲ್ನ ಸಾಹಿತ್ಯ ಪರಿಷತ್ತದ ಅಧ್ಯಕ್ಷರೆಲ್ಲ ಆದುಲ್ಲೇರು ಕನ್ನಡ ಸಾಹಿತ್ಯ ಪರಿಷತ್ತದ
ಅಂಚ ಅದು ಎಂಕ್ಲೆಗೆ ಮಸ್ತ್ ಸಂತೋಷ ಆತಂಡು ಇನ್ನು ಇಲ್ಲದ ಅನುಭವ ಆಗ್ಬಿಡು ಕುಟುಂಬ ಸದಸ್ಯರ ಲೆಕ್ಕ ನಿಖಲು ಮಾತ ಈ ಕಾರ್ಯಕ್ರಮಕ್ಕೆ ಬತ್ತಿದ್ದಾರೆ. ಒಂಜಿ ದಿನ ಮಾತ್ರ ಆತು ಎಂಗ್ಲ ಬಾಬಲಿ ಪ್ರಸಾದ್ಲ ಮೂಲೆ ಉಳ್ಳೇರಿ 7 ದಿನ ಎಲ್ಲ ನಿಖಲು 7 ಅದೇ ಒಂಜಿ ಅದೇ ರಡ್ಡ ಅದೇ ಅಂದ ಎಂಗ್ಲು ಅದೇ ಅಂದು ಪನೊಂದಿತ್ತು ಅದು ಬಂಗಾರದೀಪನ ಎಂಜಲ್ಲ ಪೆಟ್ಟಿಗೆ ಎತ್ತಿಂದ ಐಕ್ ಒಂಜಿ ಅದೇ ರಡ್ಡ ಅದೇ ಮೂಜಿ ಅದೇ ಅಂದಿತ್ತಂಡು ಮುಂದೆ ಎಂಕಲ್ನ ಪುರುಷಾರ್ಥ ಚತುಷ್ಟಯನ್ನು ಸಾಧಿಸವರೆಪ್ನ ಗುಣತ್ತ ಅದೇ ಕುಲು ಅಂಚಾದು ಒಂಜೊಂಜಿ ಅದೇ ಕುಲ್ಲ ನಿಗಲು ಒಂಜಿ ಅದೇನು ಬುಡಿಯಾರಂಡ ಬೊಕ್ಕೊಂಜಿ ಅದೇ ಪೋವು ಅಂಚಾದು ಮಾಂತ ಅದೇ ಕುಲ್ಲ ನಿಗಲು ಗಟ್ಟಿ ಮಲ್ಪರ ಸಲ ಅದು ನಿಮ್ಮನ್ನ ಮನಸ್ಸು ನಮ್ಮನ್ನ ಎಡ್ಡೆ ಮಲ್ಪರ ಸಲ ಅದು ದೈವತ್ವಗೂ ಏರ್ಸವನಂಚಿನ ಈ 7 ಅದಕ್ಕೆಲ್ಲ ನಿಖಲು ಬರೋಡೊಂದು ಪಣೊಂದು ಎಂಕಲ್ನ ತುಳು ವರ್ಲ್ಡ್ದ ರಾಜೇಶ್ವರಿಗ್ಲ ಎಂಕಲ್ನ ತುಳುತ ಮಠಕ್ಕೂ ಒಂಜಿ ಬೋರ್ಡ್ನ ಬರೆದು ಕೊಡ್ತಿರಾರು ದಯವಣ್ಣ ತುಳುತ ಅಭಿಮಾನ ಬನ್ಪ ನಮ್ಮ ತುಳುತ ಬೋರ್ಡ್ ಇಜ್ಜಿಂದು ಅಂಚ ಹಾರು ತುಳು ನಾಡಿಗೆ ಬೋರ್ಡ್ನ ಬರೆದು ಕೊರ್ದು ತುಳು ಜೈನ ಮಠದ ಬೋರ್ಡ್ನ ಬರೆದು ಕೊಡ್ತಾನ ಆರೆಗ್ಲ ಐದು ಬೊಕ್ಕ ಎಂಕಲ್ನ ರಾಜೇಶ್ ಭಟ್ರಲ್ಲ ಸಪ್ರೆಲ್ಲ ರಡ್ಡು ಕಣ್ಣಿತ್ತು ಲೆಕ್ಕಾಗಲಿ ವಿಶೇಷವಾದ ನಿರಂತರ ಒಂಜಿ ತಪಸ್ಸದ ಲೆಕ್ಕ ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಆತ ಪರಿಶ್ರಮ ಮಲ್ಪೇರಿ ಮೂಲು ಇಂಚಿ ಹಿಡಿದು ಬೆದ್ರಾಡಿ ಚಂದ್ರಹಾಸಿರಲ್ಲ ದನಕೀರ್ತಿ ಬಲ್ಪೇರಲ್ಲ ಅಂಚನೆ ಪಟ್ನ ಶೆಟ್ರಲ್ಲ ದಿನೇಶ್ ಇರಲ್ಲ ಮಕ್ಕಳಿಗೆ ಮಾತ ವಿಶೇಷವಾದ ಆಶೀರ್ವಾದ ಪಣೊಂದು ಎಂಕಲ್ನ ಜೈನ ಕಾಶಿನ ವಿದ್ಯಾಕಾಶಿ ಮಲ್ನ ಮೋಹನ್ ಆಳ್ವೇರ್ ಲೆಕ್ಕನೆ ನಮ್ಮನ್ನ ಎಕ್ಸಲೆಂಟ್ ಯುವರಾಜರ್ಲ ಮಲ್ತೊಂದುಲ್ಲೇರಿ ಆರೆಗ್ಲ ಬೊಕ್ಕ ಸಾಂಸ್ಕೃತಿಕ ರಾಯಭಾರಿ ಆದ ನಮ್ಮನೊಟ್ಟಿಗೆ ಏಪಲ್ ಎಪ್ಪುನಂಚಿನ ಬುನಾಭಿರಾಮ ಉಡುಪೆರೆಗೆ ಮುಗಲ್ನ ಪುದರ್ಗೆ ಎನ್ನಗನೆ ಖುಷಿ ಆಗ್ಬೋದು ಮಾತ ಅಂಚದ ಆಕ್ಲೆಗೆ ಮಾಂತ ಆಶೀರ್ವಾದ ಪಣೊಂದು ಪತ್ರಕರ್ತ ಮಿತ್ರೇರ್ನ ಆಕ್ಲೆಗ್ಲ ಬೊಕ್ಕ ಎಂಕಲ್ನ ಮೈಕ ಸೌಂಡು ನೆತ್ತ ಸಿಸ್ಟಮ್ ತಕ್ಲಿ ಬೋಧನಾಕಲ್ಲ ರಗಳೆದಂತೆ ಪೊರ್ಲುದ ಕಾರ್ಯಕ್ರಮವನ್ನು ನಿಖಲು ಮಾಂತ ಮಲ್ತುಕೊರೋಡು ಪಣೊಂದು ನಮ್ಮನ್ನ 7 ದಿನದ ಕಾರ್ಯಕ್ರಮ ಬತ್ನಾಗ್ಲಿ ಉಣಸ್ತ ವ್ಯವಸ್ಥೆ ಎಲ್ಲ ಉಂಡು ಪೊಲೀಸ್ ತಗ್ಲಿಡ್ಲು ಅಂತ ಪಾತಿರು ಒಂದು ಅರ್ಧ ಗಂಟೆ ಹೆಚ್ಚಿಗೆ ಮೇಂಡ ಸುಧಾರ್ಪುಲೇನು ಪಣೊಂದು ರಾಮಾಯಣದ ಎಂಗಿನ ಕಾರ್ಯಕ್ರಮ ನಿರ್ವಿಘ್ನ ಅವಡೆ ಆಯ್ನಾತ್ ಬೇಗ ನಮಗಿಟ್ಟ ಬತ್ನಂಚಿನ ಸಂಕಟಲು ದೂರ ಆದ ಕರ್ಫ್ಯೂ ಮುಕ್ತಾವಡು ಪಣೊಂದು ನಮ್ಮ ರಡ್ಡು ಪಾತಿರುಗು ಶಾಂತಿ ಕೊರುವ ಓಂ ಶಾಂತಿ ಶಾಂತಿ ಶಾಂತಿ.